ಜಾನಪದ ಕಲಾವಿದರು ಯಾವುದೇ ಪ್ರತಿಫಲವನ್ನ ಬಯಸದೆ ಸೇವಾ ನಿರತರಾಗಿರುತ್ತಾರೆ. ತುಳುನಾಡಿನ ಇಬ್ಬರು ಹಿರಿಯ ಕಲಾವಿದರಾದ ಸಿಂಧು ಗುಜ್ಜರನ್ ಹಾಗೂ ಉಮೇಶ್ ಪಂಬದ ಗಂಧ ಕಾಡುವವರನ್ನ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಯ ಮೂಲಕ ಗುರುತಿಸಿದ ರಾಜ್ಯ ಸರ್ಕಾರದ ನಡೆ ಶ್ಲಾಘನೀಯವಾದದ್ದು ಎಂದು ಜಾನಪದ ವಿದ್ವಾಂಸ ಹಾಗೂ ಡಾಕ್ಟರ್ ಶಿವರಾಮ್ ಕಾರಂತ ಟ್ರಸ್ಟ್ನ ನಿರ್ದೇಶಕರಾದ ಡಾಕ್ಟರ್ ಗಣನಾಥ್ ಶೆಟ್ಟಿ ಎಕ್ಕಾರ್ ಅವರು ಹೇಳಿದರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯು ಮಂಗಳೂರು ತಾಲೂಕು ಮಹಿಳಾ ಮಂಡಳಿಗಳ ಒಕ್ಕೂಟದ ಸಹಭಾಗಿತ್ವದಲ್ಲಿ ತುಳು ಭವನದಲ್ಲಿ ಆಯೋಜಿಸಿದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರೊಂದಿಗೆ ಮಾತುಕತೆ ಕಾರ್ಯಕ್ರಮದಲ್ಲಿ ಅವರು ಅಭಿನಂದನೆಯನ್ನ ಸಲ್ಲಿಸಿ ಮಾತನಾಡಿದರು. ತುಳುವಿನ ಪಾಡ್ದನವು ಜಾನಪದ ಮಹಾಕಾವ್ಯವಾಗಿದ್ದು, ಪಾಡ್ದನ ಹೇಳುವುದಲ್ಲ, ಅದು ಕಟ್ಟುವುದು. ಪಾಡ್ದನ ಕಟ್ಟುವ ಕಲೆಗೆ ಅದರದೇ ಆದ ವಿಶಿಷ್ಟ ಚೌಕಟ್ಟು ಹಾಗೂ ಸ್ವರೂಪವಿದೆ. ಆ ಕಾರಣಕ್ಕಾಗಿಯೇ ಪಾಡ್ದನ ಕಲಾವಿದರು ಸ್ವತಂತ್ರ ಕವಿಗಳೇ ಆಗಿರುತ್ತಾರೆ. ಪಾಡ್ದನ ಕವಿಗಳ ದಾಖಲೀಕರಣ ನಡೆಯಬೇಕಾಗಿದೆ ಎಂದು ಡಾಕ್ಟರ್ ಗಣನಾಥ್ ಶೆಟ್ಟಿ ಎಕ್ಕಾರ್ ಅವರು ಹೇಳಿದರು. ದೈವಾರಾಧನೆಯು ತುಳುನಾಡಿನ ಆರಾಧನಾ ಶಕ್ತಿಯ ಮೂಲ ಸೆಲೆಯಾಗಿದ್ದು, ಉಮೇಶ್ ಪಂಬದ ಅವರಂತಹ ನೂರಾರು ದೈವಾರಾಧಕರು ಶತಮಾನಗಳಿಂದ ಪರಂಪರೆಯನ್ನ ಉಳಿಸಿ ಬೆಳೆಸಿಕೊಂಡು ಬಂದಿದ್ದಾರೆ. ಇವತ್ತು ತುಳುನಾಡಿನ ಭೂತಾರಾಧನೆ ಪಡೆದಿರುವ ಜನಪ್ರಿಯತೆಯ ಹಿಂದೆ ಶತಮಾನಗಳ ಶ್ರದ್ಧೆಯ ಹಾಗೂ ಬದ್ಧತೆಯ ಫಲ ಇದೆ ಎಂದು ಗಣನಾಥ್ ಶೆಟ್ಟಿಯವರು ಉಲ್ಲೇಖಿಸಿದರು. ಅಂಚಾದ ಐಕಾತ್ರ ಕರ್ನಾಟಕ ಸರ್ಕಾರಕ್ಕೂ ಅಭಿನಂದನೆ ಎಂದು ಪನೊಂದುಲ್ಲ ಎಂದು ಒಂಜಿ ರಡ್ನೆ ಎಂಕುಲೊಂಜಿ ಪುಸ್ತಕ ಬರೆಯಡ ಅಥವಾ ಎಂಕುಲೊಂಜಿ ದಾಲ ಸಾಧನೆ ಮಲ್ತಡ ವಿದ್ವಾಂಸರು ಅಥವಾ ಕಲಾವಿದರು, ಶಾಸ್ತ್ರೀಯ ಕಲಾವಿದರನ ಬಗ್ಗೆ ಪಾತ್ರ ಹೊಂದಿಲ್ಲ, ಜಾನಪದ ಕಲಾವಿದರನ ಬಗ್ಗೆ ಪಾತ್ರ ಹೊಂದಿಜ್ಜಾನ ಒಂಜಿ ಪ್ರಶಸ್ತಿದ ಬಯಕೆ ಒಪ್ಪುಂಡೈತು. ಎನ್ನ ಪುಸ್ತಕ ಬರೋಡು, ಎಂಗೆ ಪ್ರಶಸ್ತಿ ತಿಕ್ಕೋಡು, ಎಂಗೆ ಅಕಾಡೆಮಿ ಪ್ರಶಸ್ತಿ ಇನ್ನು ಬಯಕೆ ಸಹಜವಾದ ಉಪ್ಪುಂಡು. ಆಂಡ ಆ ಬಯಕೆಲ್ಲ ಅಕ್ಲೆಗಿಜ್ಜಿ ಕರ್ನಾಟಕ ಸರ್ಕಾರ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ಪುಣು ಪಂಪಿನ ಕಾರಣಗಾತ್ರ ಅತ್ರ ಪ್ರಶಸ್ತಿ ತಿಕ್ಕುಣು ಪಂಪಿನ ಕಾರಣಗಾತ್ರ ಪಾಡ್ದನ ಪಂತಿನ್ಲಾತ್ ದೈವದ ಬೇಲೆ ಬೆಂದಿನ್ಲಾತ್ ಒಂಜಿ ನಿಷ್ಕಲ್ಮಶವಾಯಿನ ಒಂದು ಕರ್ತವ್ಯ ಪ್ರಜ್ಞೆಡು ಆ ಕೆಲಸನು ಇರುವೆರ್ಲ ಮಲ್ದೇರ್ ನೇನು ನಮ್ಮ ಆ ಕಾರಣಗಾತ್ರ ಆ ಪ್ರಶಸ್ತಿಗೆ ಒಂಜಿ ಗೌರವ ಬೈದನು ಪನ್ಪಿನೆಲ್ಲ ಏನು ಉಲ್ಲೇಖ ಮಲ್ಪ್ಯಾರ ಮರು ಉಲ್ಲೇಖ ಮಲ್ತೊಂದುಲ್ಲೆ. ಉಮೇಶ್ ಪಂಬದ ಮೇರು ಕರಿನ 5 ದಶಕದ ದಿಂಚಿ ಸುಮಾರು 5 ವರ್ಷದ ದಿಂಚಿ ಆರು ದೈವ ಚಾಕಿರಿ ಮಲ್ತೊಂದುಲ್ಲೇರು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾದ ಸಿಂಧು ಗುಜ್ಜರನ್ ಹಾಗೂ ಉಮೇಶ್ ಪಂಬದ ಅವರ ಜೊತೆಗೆ ಮುಲ್ಕಿ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜಿನ ಪ್ರಾಂಶುಪಾಲ ಡಾಕ್ಟರ್ ವಾಸುದೇವ ಬೆಳ್ಳೆ ಅವರು ಸಂವಾದ ನಡೆಸಿಕೊಟ್ಟರು. ರಡ್ಡು ಜನ ಎಲ್ಲ ನಮ್ಮ ತುಳುನಾಡದ ಹಿರಿಯ ದೈವಾರಾಧನೆಡು ಮಲ್ಲ ಕೆಲಸ ಮಲ್ತಿನಕಲು ಒಂಜಿ ಸಿಂಧು ಗುಜರನ್ ಒಂಜಿ ಪೊಂಜವಾದ ಆರಾಧನದ ಕ್ಷೇತ್ರದ ಕೆಲಸ ಮಲ್ತಿನಾರು. ಉಮೇಶ್ ಗಂಧಗಾಡು ಒರಿ ಅಂಜವಾದ ಈ ಆರಾಧನಾ ಕ್ಷೇತ್ರದ ಕೆಲಸ ಮಲ್ತಿನಾರು. ದೈವಾರಾಧನೆಡು ಪೊಂಜವು ಅಂಜವು ಪಂಪಿನ ಪರಿಭೇದ ಇಜ್ಜಿ. ದೈವಾರಾಧನೆಡು ಪೊಂಜವಿಗೇತ ಸ್ಥಾನಮಾನ ಉಂಡ, ಅಂಜವಿಗ್ಲ ಆತ ಸ್ಥಾನಮಾನ ಉಂಡು. ಈ ದೈವಾರಾಧನೆಡು ಪೊಂಜವು ಅಂಜವನಕ್ಕಲು ದೈವ ಕಟ್ಟುನ ಕೆಲಸ ಮಲ್ತಿರಡ ಅಕಲ್ನೊಟ್ಟಿಗೂ ಸಹಾಯಕರಾದ ಪ್ರಧಾನ ಸಹಾಯಕರಾದ ಕೆಲಸ ಮಲ್ಪನಕಲು ಪೊಂಜವನಕಲು ವಿಶೇಷವಾದ ನಮ್ಮ ಗಮನಿಸೋ. ಕೆಲವು ಸಂದರ್ಭಡು ಅಮ್ಮೇರು ಕೋಲ ಕಟ್ಟಿನಾಗ ಮಗಲು ಸಹಾಯ ಮಲ್ಪನೊಪ್ಪು, ಕಂಡನೆ ಕೋಲ ಕಟ್ಟಿನಾಗ ಬುಡಿದಿ ಸಹಾಯ ಮಲ್ಪನೊಪ್ಪು, ಅಣ್ಣೆ ಕೋಲ ಕಟ್ಟಿನಾಗ ಮೆಗ್ದಿ ಸಹಾಯ ಮಲ್ಪನೊಪ್ಪು, 60 ಕೋಲ ಕಟ್ಟಿನಾಗ ಇಲ್ಲದ ಮಾಮಿ ಸಹಾಯ ಮಲ್ಪನೊಪ್ಪು ಇಂಚಿನ ಮಾತ ಎಂಕುಲು ತೂವೊಂದು ಬತ್ತಿನಂಚಿನ ಒಂಜಿ ಸಂದರ್ಭ. ಅಲ್ಪ ಪೊಣ್ಣು ಕೊಡಿ ಅಡಿಟಾವಡು ಕೋಲ ಕಟ್ಟಿನ ಅಲ್ಪ ಆವಡು ನೇಮದೌಲಾಡು ದೂರ ಇಪ್ಪನ ಸಂದರ್ಭ ನಮ್ಮ ತೂಪುಜ ವಿಶೇಷವಾದಲ್ಲ. ಕಂಡನೆ ಕೋಲ ಕಟ್ಟಿನಾಗ ಬುಡಿದಿ ಪಾಡ್ದನ ಪನ್ಪಿನ. ಉಮೇಶ್ ಪಂಬದ ಅವರು ಮಾತನಾಡಿ, ನಿಷ್ಠೆ ಹಾಗೂ ಶ್ರದ್ಧೆಯಿಂದ ಸೇವೆ ಸಲ್ಲಿಸುತ್ತಿರುವ ತಮ್ಮನ್ನ ಸರ್ಕಾರ ಗುರುತಿಸಿರುವುದಕ್ಕೆ ಕೃತಜ್ಞತೆಯನ್ನ ಸಲ್ಲಿಸಿದ್ರು. ಕಾರ್ಯಕ್ರಮಕ್ಕೆ ಪೋಯರು ವ್ಯವಸ್ಥೆ ಮತ್ತು ಎಡ್ಡೆ ಮಲ್ದೇರೆ ಲಾಯ್ಕತನ್ ಸಿಎಂ ಬುರ ಪಾತೆರಿಯರ ಎರಡ ಪಾತೆರಿಯರು ಬೊಕ್ಕ ಈರು ಈ ದೈವ ಕಟ್ಟು ನಂಚಿನ ಕೆಲಸ ಎರಡ್ದು ಕಲ್ತಾರೆ, ಏತ್ನ ಪ್ರಾಯೋಡು ಕಲ್ತಾರೆ. ಇರಾಗ ಏರು ಮಸ್ತಿ ಬೆಂಬಲ ಕೊರಿಯರು ನೆತ್ತ ಪಿರಾವಡು ಕಲ್ಪನಿ ಮಂಡ ನಮ್ಮೆರೆ ಅಜ್ಜಿಯರು
ಅಜ್ಜೇರು ದಾಮಜ್ಜೇರು ಅಜ್ಜೇರು ಅದ್ರ ಬಗ್ಗೆ ನಮ್ಮೇರು ಜಾರಪ್ಪ ಅಂಬದೇರು ಬಾರಿ ಪುದರ್ ಪೋಯಿನಾರು ಜಾರಪ್ಪ ಅಂಬದೇರು ಅಂಚಾರೆ ಇದು ಒಕ್ಕ ಯಾನು ಕೆಲಸ ಬತ್ತಿ ಮಾಲ್ತೊಂದುಲ್ಲಾರು. ಸಿಂಧು ಗುಜರನ್ ಅವರು ತೆಂಬರೆ ನುಡಿಸಿ ಪಾಡ್ದನ ಪ್ರಸ್ತುತಪಡಿಸಿದ್ರು. ಮುಲ್ಕೆರ ಜೋಡು ಮಗನೇ ಎಡೆ ಉಲ್ಲೆರನೆಲು పుల్లడి బోడోడు లరసోలు పుల్లోల పెరగదిగెలు లావాదమయోడు దిననది నోటు దాని ఉల్లెరెలు అంచలందు వనమేరే బెగు లానే ಗೆನುಡು ನಿಲು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾದ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡ್ ಅವರು ಪ್ರಾಸ್ತಾವಿಕವಾಗಿ ಮಾತನಾಡಿದರು. ತುಳುನಾಡು ನಮ್ಮ ಹಿರಿಯಕ್ಕಲ್ನ ಕಾಲಡ್ದಿಂಚ ಮುಟ್ಟಲ್ಲ ನಡತೊಂದು ಬೈದನ ಜೆತ್ತನ ಕಟ್ಟುಕಟ್ಟಲೆನ ಅತ್ತಂಡ ನಮ್ಮ ರೀತಿ ರಿವಾಜಲ ಅಂದ ಮಾತ ಒಂಜಿ ಅಂಗಾದುಪ್ಪುನ ಪಾಡ್ದನ ಈ ಪಾಡ್ದನಡು ಬಾರಿ ಮಲ್ಲ ಒಂಜಿ ಪುಗಾರ್ತೆ ಅತ್ತಂಡ ಪುಗಾರ್ತೆಡ್ದೆಲ್ಲ ಜಾಸ್ತಿ ಆದ ಐನೊಂಜಿ ನಿಷ್ಠೆಡ್ ಬಾರಿ ನಿಷ್ಠೆಡ್ ಬಕ್ಕೊಂಜ ಧರ್ಮ ಕಾರ್ಯ ಅಂದ್ ಪನ್ಪುನ ನಿಲೆಟ್ ಐನು ಇನಿ ಮುಟ್ಟಲ ನಡಪಾದ ಕೊರೊಂದು ಬೈದನಾರು ಸಿಂಧು ಗುಜರನ್ ಪ್ರಾಯಡ್ಲ ಹಿರಿಯಾರು 80 ವರ್ಷ ಕರೀಂದು ಎಂಕಲ್ ತೆರಿಯೊಂದ ಆತ ಪ್ರಾಯಡ್ಲ ಇನಿಕಲ ಆರೊಂಜಿ ಬಾರಿ ಉಮ್ಮನಸುಡು ಉಮೇದಡು ದೈವಾರಾಧನದ ಕ್ಷೇತ್ರ ಕೊಡಿಯಾಡಿಟ್ಟುಬೋದು ಅರ್ನ ಸೇವೆಯನ್ನು ಮಂತೊಂದು ಬರೊಂದುಲ್ಲೇರು ಬಾರಿ ಅದೇ ಅರೆಗೆ ಈ ಸರ್ತಿ ಅರೇನು ಕರ್ನಾಟಕ ರಾಜ್ಯ ಸರ್ಕಾರ ಈ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಆಯ್ಕೆ ಮಾಡ್ತಾರೆ. ಅಂಚನೆ ಶ್ರೀಮಾನ್ ಉಮೇಶ್ ಪಂಬದೇರು ಒಂಜಿ ನಿಷ್ಠೆಡ್ ತನ್ನ ಈ ಒಂಜಿ ಸೇವೆನ ದೈವಾರಾಧನೆದ ಸೇವೆನ ನಡಪಾವಂದು ಬೈದನಾರು ಬೊಕ್ಕ ಬಾರಿ ಒಂಜಿ ಪ್ರಾಮಾಣಿಕ ಸರಳ ಸಜ್ಜನಿಕೆದ ಮನುಷ್ಯ ಇನಿ ಒಂಜಿ ಕರ್ನಾಟಕ ಸರ್ಕಾರ ದೈವಾರಾಧನದ ಅರ್ನ ಆ ಒಂಜಿ ನಿಷ್ಠೆನು ಅತ್ತಂಡ ಒಂಜಿ ಸೇವೆನು ಪರಿಗಣಿಸೋದು ಅರೇನು ಈ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಆಯ್ಕೆ ಮಂತುಂಡು. ಅಕಾಡೆಮಿ ಹಿಡಿದು ಮಿತ್ತದ ಸರ್ಕಾರ ಹಾಕ್ಲಿನ ಆಯ್ಕೆ ಮಂತಿ ಬೊಕ್ಕ ಎಂಕಲ್ ಬೊಕ್ಕ ಪಿರೊಂಜಿ ಮಾನಾದಿಗೆ ಮಂತಂಡ ಏತಂಡ್ಲವು ಒಂಜಿ ಒಂತೆ ಆತಂಜಿ ಸಮ ತೂಕದ ವಿಷಯ ಆಪುಚವು ಆಂಡ ಅಖಿಲನೊಟ್ಟಿಗೆ ಪಾತೆರ ಕತೆ ಅಕಲ್ನ ಒಂಜಿ ಜೀವನಾನುಭವನ ಕೇನೊನ್ನ ಅತ್ತಂಡ ಅಕಲ್ನ ಆ ಧರ್ಮನಿಷ್ಠದ ಅಕಲ್ನ ಅನುಭವನ ಪಟ್ಟೊನಡಾಯ್ನ ಅವು ಈ ಸಿರಿ ಚಾವಡಿಡು ಒಂಜಿ ಮಹತ್ವದ ಕಾರ್ಯ ಅತನ ಕಜ್ಜಾಂದೆಂಕಲ್ ಎನ್ನೋನ್ವ. ಮಂಗಳೂರು ತಾಲೂಕು ಮಹಿಳಾ ಮಂಡಲಗಳ ಒಕ್ಕೂಟದ ಅಧ್ಯಕ್ಷೆ ಚಂಚಲ ತೇಜೋಮಯ ಅವರು ಶುಭ ಕೋರಿ ಮಾತನಾಡಿದರು. ನಮ್ಮ ದೈವಾರಾಧನೆ ನಂಗೆ ಮುಖ್ಯ. ಸುರೂಕು ನಮ್ಮ ದೈವಲೇನ ಆರಾಧನೆ ಮಲ್ತದಾಗೆ ಬೊಕ್ಕ ದೇವೇರ್ನ ಆರಾಧನೆಗೆ ಪರಿದು ಪೋಪಿನಂಚಿನ ತೋಟದ ನೀರಿನ ದಿಡ್ದು ಪಾಲೆಡು ನೀರಿನ ದಿಡ್ದು ಕಾಡದ ಪುಷ್ಪನ ಕಂಡತದು ಕೇಪಲ ಪೂನ ಕಂತದು ಒಂಜಿ ಚೆಂಬು ನೀರನ್ನು ಮಣಿಟದೀದ ಆರಾಧನೆ ಮಂತದು ಏ ತೋನ್ಲ ದೈವಲೇ ಅಂದ ಪನ್ನೇನು ನಮ್ಮ ನಂಬೊಂದು ಬತ್ತಿನಕ್ಕಲ್ಗೆ ಅಂಚನೆ ಕಡೇಕೆ ಇನಿ ಅಣ್ಣೆ ಉಮೇಶ್ ಅಣ್ಣೆ ಮಾತೆರೆಗ್ಲ ನಮ್ಮ ದೈವ ಪೂರ ಬಿರಿನಾಗ ಒಂಜಿ ನಂಗೆ ನುಡಿಗೊರ್ಪುಣಿಗೆ ಮಾತೆರ್ಲ ಎಡ್ಡಾಲೆ ಅಂದು ಅಂಚ ಮಾತೆರೆಲ್ಲ ಒತ್ತುದು ಹಿಡ್ದು ಮಾತೆರೆಗ್ಲ ಒಂಜಿ ಎಡ್ಡಾಲೆ ಪನ್ಪುಡು ಒಂಜಿ ನುಡಿ ಮುತ್ತುನ ಅಣ್ಣೆ ಕೊರಿಯರು ಭಾರಿ ಒಂಜಿ ಖುಷಿ ಆಂಡು ಅಂಚಿನ ಇಂಚಿನ ಒಂಜಿ ಎಡ್ಡೆ ನಮ್ಮನೆದ ಒಂಜಿ ಲೇಸನ್ನು ಮಲ್ತಿನ ಅಂಚಿನ ನಮ್ಮ ಗುರುಕಾರರಾಯನಂಚಿನ ತಾರ್ನಾಥ್ ಗಟ್ಟಿನರ್ಕ್ಲೆ ಯಾರು. ಅಕಾಡೆಮಿಯ ಸದಸ್ಯೆ ಅಕ್ಷಯ್ ಆರ್ ಶೆಟ್ಟಿ ಸ್ವಾಗತಿಸಿ ಕಾರ್ಯಕ್ರಮ ನಿರೂಪಿಸಿದ್ರು. ಧನ್ರಾಜ್, ವಿ4 ನ್ಯೂಸ್, ಮಂಗಳೂರು.